ಎಂಚ ಆಂದುಂಡು ಖುಷಿ ಆಂದುಂಡು. ಹಾಯ್ ವೆಲ್ಕಮ್ ಬ್ಯಾಕ್ ವಿಜಯ್ ಕವಿತಾಸ್ ವಾಲ್ ಯೂಟ್ಯೂಬ್ ಚಾನಲ್. ಯಾನೆ ಕವಿತಾ ಮಾಣಿ. ಸೊ ಈಯನ ಬರ್ಡೇ ಅಂಚ ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನಕ್ಕೆ ತುಂಬ ಇದ್ದಾರೆ ಹಸ್ಬೆಂಡ್ ಗಣೇಶ್. ಸೊ ಇನ್ನಿತ ಫುಲ್ ಡೇ ಬರ್ಡೇ ತುಂಬ ದಾದ ಸರ್ಪ್ರೈಸ್ ಈ ಮಸ್ತ್ ಖುಷಿ ಅಂಡು ಬರ್ಡೇಗೆ ಈತ ಮಲ್ಲ ಸರ್ಪ್ರೈಸ್ ಕೊಡ್ಪೇರು ಪಂದು ಏನೇ ತಿಜ್ಜಂಡು ಏನೊಂಚಿ ಮೊಬೈಲ್ ಕೊಡ್ಪೇರು ಪಂದು ಏನಿರುತ್ತೆ ಬಟ್ ಅಡೆ ಫೋನಾಗನೇ ಗೊತ್ತಾಯಿನ. ಸೊ ಅವಳ ಎನ್ನ ಫ್ರೆಂಡ್ ಯಶೂಡ ಅದೇ ಪದ್ಕೊರಂದು ನಾನು ಮಸ್ತ್ ಖುಷಿ ಆಣೆ. ಸೊ ಹಾಯ್ ಗಾಯ್ಸ್, ಇನಿ ವಿಜಯ್ ಕವಿತಾಸ್ ವರ್ಲ್ಡ್ ಇಟ್ಸ್ ಈತು ಮ್ಯಾಂಗ್ಳೂರ್ ವ್ಲಾಗ್ ದಾಯುಲ್ಲೆ ಪಂಡ ಆರೆ ಪಂಡೇರು ಅರ್ನ ಮೊಬೈಲ್ ವ್ಲಾಗ್ ಮನ್ಪಾರೆ. ಸೊ ಯಾಮ್ ಅಂತಂದುಲ್ಲೆ ಆರು ದಾದಾ ಮಂತೊಂದುಲ್ಲೆ ಪಂಡ ಆರ್ನ ಆ್ಯಕ್ಚುಲಿ ನೀ ಬರ್ತ್ಡೇ. ಸೊ ಬರ್ತ್ಡೇದ ಆರು ಆ್ಯಕ್ಚುಲಿ ದಾದಾ ಪಂಡ ಸೈತಿನ ಕೋರಿನ ಕ್ಲೀನ್ ಮಂತೊಂದುಲ್ಲೇರು ಮೀಪ ಒಂದುಲ್ಲೇರು ಸಾರಿ ಈ ಕ್ಲೀನ್ ಆಯ್ತು ಮೀಪ ಒಂದುಲ್ಲೇರು ಸೈತಿನ ಕೋರಿನ ಅಂಚ ಚಾನಲ್ ಉಂಡು ಗಡಿ ಪನೊಂದುಲ್ಲೆ ಪನೊಂದುಪ್ಪೆ ಚಾನಲ್ ಉಂಡು. ಸೊ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಯಾ ಮರ್ಲೇರ್ಲೆಕ್ಕ ಕದಾಯ ಪಂಡ ಫುಲ್ ಕುಜಲ್ ಕಟ್ಟಿಂಗ್ ಮಂದೇಜಿ. ಸೊ ಅತಿ ಹೆಂಗೆ ಸೊ ತೂಲೈತೆ ನಾನು ಆರು ಸೈದಿನ ಕೋರಿನ ಮೀಪವನ ಸ್ಟೈಲ್ ನಾನು ಓಕೆ ಚೋಕೊಲ್ಲಕ ಹಾಯ್ ಹಾಯ್ ತೂಲೇನು ಬರ್ತಾರೆ ಅದು ಸೈದಿನ ಕೋರಿನ ಸೈದಿನ ಕೋರಿನ ಕ್ಲೀನ್ ಪೂರ ಮಂದಾಯ್ಬೇಕಾಯ್ತ ನೀರನೇ ಮೇರೆ ಲಾಸ್ಟ್ ಕಡೆಯಕ್ಕೆ ಪರ್ಪುನ ಬಲೆ ಮಾತಾಡಲ್ಲ ಇನ್ನು ನೈಟ್ ಪಾರ್ಟಿ ಉಂಡು. ಇರು ವೀಡಿಯೋ ಪನ್ನಗ ಕುಲಿ ಅಪ್ಪ ಬರ್ರೆ ದಿಯಪ್ಪ ಪೋರೆ ಆರು ಖಾಲಿ ಪನ್ನಿ ಮಾತ್ರ ಬರಚೋ ಬಲೆ ಬತ್ತನ ನಿಕ್ಲಿಗೆ ಕೋರ್ದ ಕಚ್ಚಿಪುಟ್ಟು ಪಾರ್ಟಿ ಬನ್ನಗ ಒಂಜಿ ತೊಟ್ಟೆ ಒಂಜಿ ಕೆಜಿ ಕೋರಿ ಕಣ್ಣು ನಮ್ಮ ಮಂತ್ ಕೊಡ್ತಾರತ್ತ ನೆಟ್ 8 kg ಕೋರಿಂಡು ಬಲ್ಲಂಗೆ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ತೀವಿ ಆಯ್ತು ಸುಮಾರು ಉಂಟು ಈಗ ನಾಯಿ ಒಂದು ಜೋಂಗು ಒಂದು ಉಂಡಲ್ಪ ಕೋರಿದ ವಿಮಾನದ ನಾಯಿ ಡ್ಯಾಶರ್ ನಾನೇ ಅಪ್ಪು ಶೆಟ್ಟಿ ನೋಡಿ ಅಡಿ ಇಂಗ್ಲಿಲ್ಲ ಕೊಂಚ ಬಾಲೆ ಬೈದಲ್ ತುಲೆ ಇಂಗ್ಲಿಲ್ಲ ಬಾಲೆ ಬೈದಲ್ ಬಲ್ತಲೆ ಗೈಸ್ ತಾತ ಗೊತ್ತುಂಡೆ ಕೀರ್ತನ ಒಂಜಿ ಮಲ್ಲ ಸಾಹಸ ಮಲ್ದಲ್ ಬುಲ್ತೊಂದಿತ್ತಿನ ಬಾರಿ ಅಂಜಾಂಡ ಏರ್ನ ಮಾತ ಜೋಕುಲ್ ಮಾತ ಬುಲಿ ಪುಂಡು ಮೋಲೆನ್ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಅಲ್ ಸಮಾಧಾನ ಅಲ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪಲೆ ಜೋಕ್ಲೇನ್ ಸಮಾಧಾನ ಮಲ್ಪಲ್. ಸೊ 77808567 ಗೈಸ್ ನಾನೊಂಜಿ ನಿಕ್ಲೆ ಪನೋಡು ಒಂಬಲ್ಲಿ ದುಮ್ಮಿ ಎಂಚೆತ್ತಲ್ ಪಂಡ ಚಂಡಿ ಕೊರಿದಲ್ಲ ಕಿತ್ತಲ್ಲ ಅಲ್ಲೇನ ಆಕ್ಟಿವ್ ಯಾರ ಕಾರ ನಿಕ್ಲಿಲ್ಲ ಬತ್ತದು ನಿಕ್ಲೆ ಗೊತ್ತುನಾ ಎಂಚ ಆಕ್ಟಿವ್ ಮಗ ಏರ್ ಮಾತಲ್ಪ ಆಕ್ಟಿವ್ ಇಜರಿ ಇಡವಲೆ ಮಾತೇರ ನಿಕ್ಲೆ ಡಿಯೋ ಕೊರ್ ನನಂಜಿ ಮೆರುಲೆ ರತನ ದೊಡಮ್ಮ ಅರ್ನ ಮೆಗ್ದಿ ಹೊರ್ತಿಲ್ಲೇರು ಅರ್ನ ಮಗೆಲ ಆಕ್ಟಿವ್ ಇಜ್ಜೆ ನಾನು ಎಲ್ಲ ಒಂಚೂರು ಆಕ್ಟಿವ್ ಮಾಡಿ ನನ್ನ ಡಿಯೋ ಮಾತ ಚಂಡಿ ಕೊರಿಲೆ ಎಂದು ಮುಕುಲು ಒಂದು ಪಿಂಕಕ್ಕನ ಫೇವರಿಟ್ ಅವ ಒಂಚೂರು ಇಡಿಯ ಬಾಳ ಗೈಸ್ ನಿಕ್ಲೆ ಗಿತ್ತೆ ಬರ್ತ್ಡೇ ಗೆ ದಾದ ಗಿಫ್ಟ್ ಕೊರ್ಪುನ ಅಂದ ಮಂಡೆ ಬೆಚ್ಚಡು ಉಪ್ಪಾರ ಎರೆಗಾಣ. ಸೊ ಅಪ್ಪ ದಾದ ಪಣ್ಣ ನಿಕ್ಲೆ ಗಿಂಚಿನ ಪುರ ಇತ್ತನೆ ಕೋರಿದ ಚೋಲಿ ಮಾತ ಇಷ್ಟ ಇತ್ತಿನ ಆಗ್ಲೇ ಕಚಿಕ್ ಮಂತು ಕೋರ್ಲಿ
ತೂಲೆ ಗೈಸಿತ್ತೆ ಗಾಡಿದ ಬಗ್ಗೆ ಓಂ ಶಾಂತಿ ಕೀರ್ತನ ಪಂಡ ಪಾಠದ ಮಾತ ಅರು ಟಾಪರ್ ಕಾಲೇಜ್ ಟಾಪರ್ ಭಯಂಕರ ಟಾಪರ್ ಅಲ್ಲಿ ಸೊ ಐತ ಬಗ್ಗೆ ಅನ್ನುವಂತ ಪನ್ನೋಡ ಹಾಂ ಇದು ಕೀರ್ತನ ಒಂದೇ ಇಂಜಿನೆ ಓಂ ಶಾಂತಿ ಶಾಂತಿ ಶಾಂತಿ. ಹಾಂ ಓಕೆ ಗೈಸ್ ತೂಲೆ ಎಕ್ಸಲೇಟರ್ಗೆ ಕಮೆಂಟ್ಸ್ ಹಾಂ ಗೊತ್ತುಂಡಾರೀಗ ಟಾಪ್ ಎಸ್ ಇನ್ನಿತ್ತ ಕಂಪ್ಲೀಟ್ ಡೇನ ಮಸ್ತ್ ಎಂಜಾಯ್ ಮಲ್ತೆ 12 ಗಂಟೆದು ಬತ್ತಿನ ಇನ್ನು ರಾತ್ರಿ 12 ಗಂಟೆ ಮುಟ್ಟಲ್ಲ ಇಪ್ಪು ಸೊ 12 ಗಂಟೆಗೆ ನಮ್ಮ ಇತ್ತು ಅಂಚೆನೆ ಸಚಿನ್ ಮಾತ ಸೇರ್ದು ಒಂಜಿ ಕೇಕ್ ಕಟ್ಟಿಂಗ್ ಅಂಚೆನೆ ಒಂಜಿ ಗಿಫ್ಟ್ ಅದಕ್ಕಂತಲೆ ಇತ್ತುನ ಮುಲ್ಪೊಂಡು ಸೊ ಐದು ಬೊಕ್ಕ ಹಸ್ಬೆಂಡ್ ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ಪೋಯ ಹೋದು ಒಂಚಿ ವೆಹಿಕಲ್ ತೊಂಡ ಹಿಂಗೆ ಗೊತ್ತೇ ಇಜ್ಜಿ 5 ನಿಮಿಷ ಡಿಕ್ಕಿತೆ ಗಿಫ್ಟ್ ದಿಕ್ಕುಂಡು ವಿಟ್ಲರ್ದು ಕಬಕ್ಕಗ ಬರಿಯರೆ ಒಂಜಿ ಮಿನಿಮಮ್ ಆಂಡ್ ಒಂಜಿ ಹಾಫ್ ಆನ್ ಅವರ್ ಉಪ್ಪುಂಡು ಎಂಚಪ್ಪ 5 ನಿಮಿಷ ಗಿಫ್ಟ್ ನಿಂಗೆ ಡೌಟ್ ಆಂಡ್ ಸೊ ತೂನಗ ಶೋರೂಮ್ಗೆ ಪೋಯರು ಸೊ ಸರ್ಪ್ರೈಸ್ ಮಸ್ತ್ ಸರ್ಪ್ರೈಸ್ ಅವಲ ಸೊ ಖುಷಿ ಆಂಡ್ ಅವಲ ಏನ ಕ್ಲೋಸ್ ಫ್ರೆಂಡ್ ಯಶು ಅಲ್ಲ ಕಡೆರ್ದ ಬುಕ್ ಮಲ್ತದು ತಿಕ್ಕಿ ನಂಚಿನ ಅವಳ ಮಸ್ತ್ ಖುಷಿ ಆಂಡ್ ಎಂಕ್ ಆಕ್ಚುಲಿ ದಾದ ಗೊತ್ತುಂಡೆ ಎನ್ನ ಗಾಡಿ ದುಂಬುದವು ಗೊತ್ತುಂಡೆ ಆಕ್ಚುಲಿ ಎನ್ನ ದುಂಬುದ ಗಾಡಿ ಇತ್ತದ ಗಾಡಿ ಒಂಥರ ಸೇಮ್ ಉಂಡು ಬಟ್ ಒಂದು ಡಿಯೋ ಅವು ಆಕ್ಟಿವಾ 125 ಗಾಡಿ ನೆಕ್ಸ್ಟ್ ಉಪೇಂದ್ರನ ಫಿಲ್ಮ್ ಮೇರೆ ಬರ್ರ ಅಂದ ಸೊ ಒಂದು ಏನ ದುಂಬುದ ಗಾಡಿ ತಿಳಿ ಇನ್ನಿದೆ ತೊನ್ನ ಗಾಡಿ ನಾನು ಕನ್ನಟ್ಲ ನಿಂತಿಜ್ಜಿ ಫುಲ್ ಕ್ಯಾಶ್ ಕೊಡ್ದು ಎತ್ತೊನ್ನಂಚಿನ ಗಾಡಿ ನಾನು EMI ಅಂಚಪುರದ ಎತ್ತೊನ್ನೋಡು ನಿಂತಿದ್ದೆ 1,15,000 ಪೂಜೆ ಪೂರ ಮಲ್ತೊಂದು ಬತ್ತ ಮಹಾಲಿಂಗೇಶ್ವರ ಟೆಂಪಲ್ ಪುತ್ತೂರುಡು ಬಳ್ಳಡೆಂಕ್ಲಿ ಇಲ್ಲದಕ್ಲಿ ಮಾತ ತೋಜದಿತ್ತೆ ಬೇರಿಜ್ಜಂಡು ನೆನ್ನ ಹಸ್ಬೆಂಡ್ನ ಅಣ್ಣನ ಬೊಡೆದಿ ಪಂಡ ಬಾವೇರ್ನ ಬೊಡೆದಿ ಅಕ್ಕ ಅರ್ನ ಬುದರ್ಲ ಸೇಮ್ ಎನ್ನಲಕನೆ ಕವಿತಾ ನರ್ನ ಬಾಲೆ ಹಾಯ್ ಗನ್ ಗನ್ ಬುಲ್ಪೆಲ್ ಯಾನ್ ಫುಲ್ ರೆಡಿ ಆತೆ ಮುಲ್ಪ ಇಂಚಾತುಂಡು ತೂದೇಗ್ ಮಂಡೆ ಇಂಚಾತುಂಡು ಅಲ್ಲಿ ಪನ್ನೊಂದಿಲ್ಲ ಅವು ಸರ್ಪ್ರೈಸ್ ಇಪ್ಪೊಡಿಗೆ ಎನ್ನ ಎದುರೇ ಡೆಕೋರೇಷನ್ ಅಂದದಿಲ್ಲ ಬುಕ್ಕದಾಯ್ತು ಸರ್ಪ್ರೈಸ್ ಎಂತ ಹಿಡುಕುದ ಓ ರಾಮ ದೇವರೇ ಎಂಕ ಮುಕ್ಕುಲು ನರಕ ಬನ್ನಗನೆ ಎಂಕೆ ಬಚ್ಚಿದ್ವು ಏ ಡೆಕೋರೇಷನ್
ದುರ್ಸಾ ದುರ್ಸಾರ್ ಬಿಡಿ ಕಿಶೋರ್ ಕಿಶೋರ್ ಇರು ಮಲ್ತಂದಿಲ್ಲ ರಥ వేరే వేరే సే సే ಅಂಚಿನ ಲೈಟ್ ದೆಪ್ಪಲೆ ఇది టెస్ట్ ಗೊತ್ತುನಿ പാത്ത് പോയിട്ടില്ലേ ಇದು ಇನ್ನೊಂದು ಪಾಡ್ಲಿಕ್ಕಿದೆ ದೆಪ್ಪಲೆ ಅಂದೆ ಎಗ್ ಬಡಚೆ ಎಗ್ ಬಡಚೆ ಇನ್ನು ಉಲ್ಟಾಕು ಬರ್ಬುಜಾ ಆಯ್ತಾ ಎರಡು ಫೋಟೋಲು ದೆಪ್ಪಲೆ ವಿಡಿಯೋ ನಾನು ಫೋಟೋ ನೋಡ್ಚೆ ಫೋಟೋ ದೆಪ್ಪಲೆ
ಅಲ್ಲಿ ಹಾಂ ಏ ಬಟಾಕಿ ಏ ಬಾಗ್ಲಿ ಹೋಗ್ಬುಜ್ಜಿ ಸ್ಟ್ರಗಲ್ ಈಸ್ ರಿಯಲ್. ಯಾರದ್ದು ಮಾಡಿದ್ದು ಪಟಾಕಿ ಹೊಡೆದದ್ದು ಯಾರು? ನಿಮ್ಮ ಬರ್ತ್ಡೇ ಸೆಲೆಬ್ರೇಟ್ ಮಾಡು. ಇದು ಅವರ ಗಂಡ, ಇವರೇ ಪಟಾಕಿ. ಶೀ ಹೌದಾಯ್ತಾ ಪಿತ್ತಕೋಶ ಏನಂತ ತೋರ್ಸಿ ಕ್ಯಾಮರಾ ಅಂತೋಲೆ ಪಿತ್ತಕೋಶ ಚಿಕನ್ ಮಸಾಲೆ ಅಂದ ಉಂಡ ತುಲೈಟ್ ಐಟ್ ಉಂಡ ತಿಂದ ತುಲೆಗೆ ತಿನ್ನ ಗೊತ್ತಾವು
ಉಂಡಾ ಹಿಂಗೆ ಹೋಯ್ತು ನಾ ಬರ್ತೀನಿ ಒಂದಾ ಬತ್ತನೈತೆ ಕೋರಿ ಬಿಕ್ಕುನದ ಹಾಂ ಅಪ್ಪ ಅವು ಬಿಕ್ಕನ ಇಟ್ಬೇಕು ಅಂದ ಅಮ್ಮಂಗೆ ಹೋಗಿ ಪುಡಿ ಇನ್ನೊಂದಾಯ್ತು ಇಂದು ಕಳಿಯ ದಾಯ್ತವು ಕಲಿ ತೊಟ್ಟಡಿ ಪುನಃ ಗೊತ್ತಾಗ್ತ ಅಲ್ಲೇನಾ ಶುದ್ಧವಾಯಿನ ಹಿಡ್ದೈತ ಅಲ್ಲೇ ಬರ್ಪುನ್ನ ಬಲೆ ಬಲೆ ಬರ್ಡಿಗಲ್ ಬತ್ತಲ್ ಬತ್ತೇರು ಹಲೋ ಗಾಯ್ಸ್ ಎಂಕಲ್ ಕಲಿ ಬರಂದಿಲ್ಲ ಇರೇನೆಂದು ದನ್ಪುರ ಕ್ಯಾಮರಾ ಬಂದೆ ಮುಲ್ತಲೆ ಮುಲ್ ಕೋರಿ ಸಿಕ್ಕ ಬಾಸದಿರಿ ನಮ ಸಮ ತಿನ್ನೋಳಿ ಬಲೆ ಬಲೆ ದಾಯ್ತೇರು ಕಾಯಿ ಕಾಯಿ ಎಂಕಲ್ ಸಮ ತಿನ್ನೋಳಿ ಬಂದಿಡ ಬೈಯು ಓ ಓ ಯಾರು ನಮ್ಮ ತಿನ್ ಕಾಯಿ ಬಲೆ ಬಲೆ ಆಯ್ತಾ ಒಂದು ಯೂನಿಟ್ ಕಟ್ ಮಾಡ್ಬಿಡ್ತೀವಿ ಲೈನ್ ಅರೆಗೋರು ಅರೆಗೆ ಕೈತಲ ಆರತಿ ಪುನಃ ಉಪ್ಪು ಇಚ್ಚ ದೈತನ್ ಆತ್ಮೀಯನ ಮಂಡೆ ವೆಚ್ಚ ಡಾಯ ಫುಲ್ ಬರ್ಪುನ ರಾಜ್ಯ ಪ್ರಶಸ್ತಿ ಮಾನ್ಯ ಶ್ರೀ ಗಣೇಶ್ ಅವರು ಆಯ್ತು ಲೈನ ಸುದ್ದಿ ಜನ ಬರ್ಬಂದಿಲ್ಲ ಅಲ್ಪ ಉಬಾರ್ಡ್ ನನಂಜಿ क्या दादा ಅಮ್ಮ ಆಲೆಂಕ್ ಬೇವರ್ಸಿನ ಅಂತೀನಿ ಏಪಾ ಇನ್ನ ಅಂಟ್ಲೆ ಈ ನೈಟ್ ಉಟ್ಕೊಂಡು ಬಂದ ಅದಿಲ್ಲ ಮೆಜ್ಜಿಡಿಕ್ಲ ಕಮ್ಮಿ ಜಗತ್ತಿದ್ಲ ಬೇಸ್ ಮಾತ ಸತ್ಯ ಅಮ್ಮ ಚಿಕ್ಕ ಕೂಲಿದ್ರೆ ಬೋಡಿಗೆ ಅವು ಪರ್ನಾಗ ಮಾತ್ರನೇ ಅಮ್ಮನ ವ್ಯಕ್ತಿ ಏತು ಮೋಕೆ ಬೈದನು ಮಾರೆ ಕಲಿ ಬರ್ದ ಪಿಲಿ ಬೋದಲಿರು ಕಲಿ ಕ್ಯಾಮರಾ ಬಂದಾಗ ಸತ್ತಗೊಳ್ವೆ ಇಜ್ಜಿರಾಣಪ್ಪ ಎಸ್ ಒಂದು ಇನ್ನು ಕಂಪ್ಲೀಟ್ ಬರ್ಡೇದ ವ್ಲಾಗ್ ಸೊ ನಿಗಲೆ ಮಾತ್ರ ಇಷ್ಟ ಆದನ್ನು ಪಂಡದೇನಿದೆ ಇಷ್ಟ ಆದಿತ್ತಿಂದ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಜ್ಜನೆ ಸಬ್ಸ್ಕ್ರೈಬ್ ಆದೇಜಿಂದ ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ ಸೊ ನೆಕ್ಸ್ಟ್ ವೀಡಿಯೋ ನನ್ನ ಲಾತುಂಡು ಜಾತ್ರೆದ ಸೊ ಅವೆಲ್ಲ ಐನಾತ್ ಬೇಗ ಪಾಡ್ರೆ ಸೊ ಐಕದುಂಬು ವೇಟ್ ಮನ್ಪಲೆ